यानी नी मुर्डेश्वरडुल्ले मुर्डेश्वरग बೈದಾರಿ ಡೆವಲಪ್ಮೆಂಟ್ ಆವಡು ಮುಕ್ಕಾಂಬಿಕ ಟೆಂಪಲ್ ನಮ್ಮ ಕೊಲ್ಲೂರುಡು ಪಾರ್ಕಿಂಗ್ ಪ್ಲೇಸ್ ಇಜ್ಜಿ ಈ ಮುಟ್ಟ ಜಾಗ್ ನಾರಿ ವಿದ್ ನಾರಿಯಲ್ ಬಂಡ ಹಿಂದಿಡು ಬೊಂಡ ಅಂದು ಮೂಲ ದಾದ ಬಂಡ ಫಿಶ್ ಫ್ರೈಲು ಅಂತಂದು ಬೀಚ್ ಇದು ಇಂಥ ಪರ್ಮಿಷನ್ ದೇವಸ್ಥಾನದ ಉಲಾಯಿ ಬೈದ ಕೊಡಿ ಮೂಲುಂಡು ಎದುರು ಬೈದೆ ನನಗೆ ನೆಲ್ಪನೆ ತೋಜಿದ್ದು ಫಿಶ್ ಮಾರ್ಕೆಟ್ ಕಡಲ್ದ ಬರೀಟ ಫಿಶ್ ಮಾರ್ಕೆಟ್ ದಿಯೋಡು ನಿಜ್ಜಿತ್ತು ಬೋ ಕೈಲಾಸ ಟಿಕೆಟ್ ಇದೆ ಕೈಲಾಸ ಬಂದಿದೆ ಜಸ್ಟ್ ಮುರುಡೇಶ್ವರ ನಮ್ಮ ಬಾರಿ ಎಡ್ಡೆನ್ನ ಒಂಜಿ ಪ್ಲೇಸ್ ಶಿವನ ಟೆಂಪಲ್ ಮಾತೆಲ್ಲ ವಿಸಿಟ್ ಮನ್ಪ್ಲೆ ಅಂಚನೆ ನಮ್ಮ ಕರ್ನಾಟಕದ ಟೂರಿಸಂ ಅಂತ ಬೆಳೆಸಲಿ. ಹಲೋ ಅಭಿ ಶೆಟ್ಟಿ ಯೂಟ್ಯೂಬ್ ಚಾನಲ್ಗೆ ಸ್ವಾಗತ. ಯಾನು ಮುನ್ನ ಶೆಟ್ಟಿ ಯಾನಿ ನೀ ಓಲುಲ್ಲೆ ಅಂದು ಪಂಡ ಯಾನಿ ನೀ ಮುರುಡೇಶ್ವರಡುಲ್ಲೆ ಮುರುಡೇಶ್ವರಗೆ ಬೈದೆ ಫಸ್ಟ್ ಕೊಲ್ಲೂರು ಹೋದಿತ್ತೆ. ಕೊಲ್ಲೂರಂತೂ ವಿಡಿಯೋ ಮಾಡ್ತಾರೆ ಐಜಿ ದಾಯ ಪಂಡ ಅಲ್ಪ ದಸರಾದ ಟೈಮ್ ಭಯಂಕರ ಕ್ರೌಡ್ ಇತ್ತಂಡು ಉಲಾಯಿ ಪೋಪುನ ಅಂಚಿನ ಪರಿಸ್ಥಿತಿ ಇಜ್ಜಂಡು ಗಾಡಿಡೇ ಪಾರ್ಕಿಂಗ್ ಮನ್ಪರ್ಲ ಪ್ಲೇಸ್ ಇಜ್ಜಂಡು ಅಲ್ಪ ಒಂಜಿ ಬಾರಿ ಡೆವಲಪ್ಮೆಂಟ್ ಆವಡು ಮುಕ್ಕಾಂಬಿಕ ಟೆಂಪಲ್ ನಮ್ಮ ಕೊಲ್ಲೂರುಡು ಪಾರ್ಕಿಂಗ್ ಪ್ಲೇಸ್ ಇಜ್ಜಿ ಈ ಮುಟ್ಟ ಜಾಗ್ ಟೆಂಪಲ್ ಒಂಜಿ ನಡುಟು ನಮ್ಮ ಮುಜರಾಯಿ ಇಲಾಖೆದಾಕಿ ಪೂರ ನನ್ನ ಅಂತೆ ಬೇಲೆ ಮನ್ಪೋಡು ನಮ್ಮ ದುಡ್ಡು ಪೂರ ಓಲ್ ಪೋಪುನ್ ಗೊತ್ತಾಪುಜಿ ಇಂಚಿತನ ಪೂರ ಮಂತದ ಒಂಜಿ ಬರ್ಪುನ ಭಕ್ತಾದಿಲೆಗೆ ಒಂಜಿ ಬಾರಿ ಬಂದ ಸೌಕರ್ಯ ಅಲ್ಪಲ ಮಂತು ಕೊರಡು ಅಲ್ಪ ಅಂತ ವೀಡಿಯೋ ಮಂತ್ಲಕ್ಕೆ ಇಜ್ಜಿ ಮತ್ತು ಮುರುಡೇಶ್ವರ ಬೈದೆ ಮೂಲು ಅಂತ ಸ್ಪೇಸ್ ಉಂಡು ಮೂಲು ಓಕೆ ನಮ್ಮ ಮೂಕಾಂಬಿಕಾ ಟೆಂಪಲ್ ಕಂಪೇರ್ ಮಂತ ಮೂಲಂತೆ ಡೆವಲಪ್ಮೆಂಟ್ ಉಂಡು ಅಂಚ ತೋಜವೇನು ಶಿವನ ಮಲ್ಲ ಸ್ಟ್ಯಾಚು ಪೂರ ಉಂಡು ತೂದಿಪ್ಪರ್ ನಿಕ್ಲಿ ಪೂರ ಅಂಡಲ್ಲ ತೋಜವೆ ಬುಕ್ಕ ಐತೆ ದಸರಾ ಟೈಮ್ ಎಂಚ ಕ್ರೌಡ್ ಇಪ್ಪುಂಡುಲ್ಲ ತೋಜವೆ ಗೈಸ್ ಒಂದು ಮುರುಡೇಶ್ವರ ಟೆಂಪಲ್ ಪಂಡ ಮುಲ್ಪರ್ದು ತೋಜುಂಡು ನಮ್ಮ ಪಾರ್ಕಿಂಗ್ ಇತ್ತೆ ಮಿತ್ತಲ ಮಂತೊಂದು ಸ್ಟ್ಯಾಚು ಉಂಟ ಶಿವನ ಸ್ಟ್ಯಾಚು ಉಂಡು ಪಂಡ ಮೂಲು ಶಿವನ ಸ್ಟ್ಯಾಚು ಪಾರ್ಕಿಂಗ್ ಅದೇ ಮುಟ್ಟ ಬರ್ತೈತೆ ಗಾಡಿ ಸ್ಟ್ಯಾಚು ಮುಟ್ಟ ಪಾರ್ಕಿಂಗ್ ದಿತ್ತೇದು ಅಂಜನಿಕ್ಲೆ ಪಾರ್ಕಿಂಗ್ ಸ್ಟ್ಯಾಚು ಮುಟ್ಟ ನಡತ ಬರೋಡು ನಿಂಚಿ ಗಾಡಿ ಸೀದಾ ಸ್ಟ್ಯಾಚು ತಡೆ ಬರ್ತದೆ ಬುಕ್ಕಲ ದೇವಸ್ಥಾನ ಕೋಲಿ ಸೀದಂದೆ ಟಿಂಚ ಬತ್ತರ್ನ ಮುಲ್ಪರ್ದೆಡ್ಡೆ ವ್ಯೂ ತೋಜುಂಡು ನಮ್ಮ ದೇವಸ್ಥಾನ ಲೆವತುಲೆ ಬೀಚ್ಲ ಗೊಬ್ಬಲಿ ದೇವೇರೆಲ್ನ ತೂವಲಿ ಪೂರ ಉಂಡು ಅದೇ ಮೂಲು ಗಾಡಿ ಬೀಚಿಲ್ಲ ಗಾಡಿ ಹೋತುಂಟು ಅಡೆ ಅನುಭವಪತಿ ಟೈಮಂಡ ಎನ್ನ ಗಾಡಿಗೆ ಇನ್ಸೂರೆನ್ಸ್ ರಡ್ ಮನ್ಪೋಡ ಬಡೆಬೋದು ತಾರ್ನ ಒಯ್ಪುನೇರು ಹೋತೇರು ಮಸ್ತ್ ಗಾಡಿ ಎಲ್ಲ ನಿಕ್ಲಿಗೆ ಬೀಚಿನ ಪೂರ ತೋಜಾವೆ ನೆಮಲು ಸ್ಟ್ಯಾಚು ಪೂರ ಉಂಡು ಟೆಂಪಲ್ ಕೊಡೀಕಲಲ್ಲಿ ತೋಪೇರಿಗೆ ಲಿಫ್ಟೆಡ್ ಓಪನ್ ಆತಜಿ 3 ಗಂಟೆಗೆ ಓಪನ್ ಕೇರಳ ತನ ಮುರುಡೇಶ್ವರಕ್ಕೆ ಬರ್ಪುಣಕ್ಲು ಮಧ್ಯಾಹ್ನದ 1 ಗಂಟೆಗೆ ಪೂರ ಬರೋಚ್ಚಿ ಮುದಾಯ ಪಂಡ ಟೆಂಪಲ್ ಕ್ಲೋಸ್ ಆದಿಪ್ಪುಂಡು 3 ಗಂಟೆಗೆ ಓಪನಿಗೆ ಅಂಚೆ ತೆಂಕು 2 ಗಂಟೆಗೆ ರೀಚ್ ಆತ ಅರ್ಧ ಗಂಟೆ ಇಂಚನೆ ವೀಡಿಯೋ ಮಂತದೆ ದೇವಸ್ಥಾನದ ಉಲಾಯಿ ವೀಡಿಯೋ ಮಂತ್ಪರ ಬುಡಿ ಅಂತ ಆಗುತ್ತೆ ಓಕೆ ಅಂತ ದಸರಾ ಬೊಕ್ಕ ದಸರಾ ಜೋಕ್ಲೆ ಪೂರ ರಜೆ ಇತ್ತು ಕ್ರೌಡ್ ಉಂಡು ದೊಂಬುಡು ಭಯಂಕರ ದೊಂಬುಡು ಒಂದಾಗೆ ನಾರಿ ವಿದ್ ನಾರಿಯಲ್ ಬಂಡ ಹಿಂದಿಡು ಬೊಂಡ ಅಂದು ಜನಜಿ ನಾರಿ ಕನ್ನಡ ನಾರಿ ಹಿಂದಿ ಕನ್ನಡ ಒಟ್ಟಿಗೆ ಮಿಕ್ಸ್ ಮಾಡ್ತದೆ ನಾರಿ ಅಂತ ಇವೆಲ್ಲ ಉಂಡು ನಾರಿಯಲ್ ಕೊಂಡಕ್ಕೆ ತುಂಬಿಲ್ಲ ಹಿಂದಿಲ್ಲ ಕನ್ನಡ ಮಿಕ್ಸ್ ಮಾಡ್ತಾನೆ ಕೊಂಡ ಬಜ್ಜಿ ಪೂರ ಕಾಯ್ತನಲ್ಲಿ ಬಿಸ್ನೆಸ್ ಅಂತ ಬರ್ಜರಿಡ ಮೂಲು ಗಾಯ್ಸ್ ವೆರಿ ಬೆಸ್ಟ್ ಬಿರ್ಯಾನಿ ಈ ದೊಂಬುಗೆ ಮಾತ್ರ ಬಂಗುಡೆ ಮೂಲ ದಾದ ಮಾತ್ರ ಫಿಶ್ ಫ್ರೈ ಇಲ್ಲ ಅಂತಂದ್ರೆ ಬೀಚ್ ಇದು ಮುಂಚೆ ಪರ್ಮಿಷನ್ ಕೊರಿಯರು ದಾದ ಗೊತ್ತಿಜಿ ಮನ್ಪುಲ್ಯ ಅಂದ್ರೆ ಮುರುಡೇಶ್ವರ ಫಿಶ್ ಮೀನಿನ ಫ್ರೈ ಫಿಶ್ ಫ್ರೈ ಆ್ಯಂಡ್ ಆಲ್ಮೋಸ್ಟ್ ಈ ದೇವಸ್ಥಾನ ನಾನ್ ವೆಜ್ ಮನ್ಪೋಲಿತ್ತು
ಮುಲ್ಲೊಂಜಿ ಫಿಶ್ ಅಂಗಡಿ ಉಂಡು ವೆರಿ ವೆರಿ ಹೈಜೆನಿಕ್ ಫಿಶ್ ಇಂಕ್ಲ ಇತ್ತ ಒನಸಾಯಿನ ಹತ್ತಿ ಇದು ಒಂಜಿ ತಿಂತೊಲಿ ಟೇಸ್ಟ್ ಮುಂದೆ ಬೀಚ್ ಇತ್ತು ಆಕ್ಟಿವಿಟೀಸ್ ಅಂತೂ ಮಸ್ತ್ ಉಂಡು ಬಲೂನ್ ಅವು ಪೂರ ಮಾಡಿದೇವೆ ಮೂಲವರಿ ಪಂಜಿ ಬುರ್ಲೆಕ್ಕ ಬುರೋದಿರಲಿ ಎಂಕ್ಲಾಲ್ ಪೂರ ಕಂಬ್ಲದ ಬೋರಿಲೇನು ಪೂರ ನೆಟ್ ತೋಡುಡ ಸುದೆಟ್ಟ ಬುಣ್ಣಗಲ ಎಂಚ ಬುರೋದಿಪ್ಪು ಅಂಚ ಮುಲ್ಲಂಜಿ ಬುರಂದ ಬೀಚ್ ಪಂಡಿ ಕಂಚ ಪೂರ ಬುರೋದಿಪ್ಪೇರು ಸೊ ವೆರಿ ನ್ಯಾಚುರಲ್ ವೆರಿ ನೈಸ್ ಅಂಡ್ ನೆಮ್ಮಲಂಜಿ ಪಿರಮಿಡ್ ಲೆಕ್ಕ ಇತ್ತೆಲ್ಲ ಅಂಚಾಪುಂಡು ಬುಕ್ಕಲ ಅಂಚ ಮುಂದೆ ಕೇರಳ ಜನ ಬರೊಂದಿಜ್ಜೇರ ಅಂದೆ ಸೈಡ್ ದೀತೇರು ಒಂಜಿ ರೈಡ್ ಮನ್ಪುಗನ ಅಲ್ಪ ಟಿಕೆಟ್ ಬುಕ್ಕಿಂಗ್ ಅಂದೆ ಮೂಲು ಟಿಕೆಟ್ ಬುಕ್ಕಿಂಗ್ ಎರಡ ಕಪ್ ಮೂಲದನ್ನ ಅನೌನ್ಸ್ಮೆಂಟ್ ಬಂತಂದ್ರೆ ದಾದ ಗೊತ್ತಿತ್ತು ತುಕ ಪನ್ಪ್ಲಾನ್ ನಿಕ್ಲಿಗೆ ಚೇಂಜ್ ಇಲ್ಲ ಮೂಲು ಎಲ್ಲ ಮೂಲು ಅಂತ ಗುಂಡಿಂಡಿಗೆ ಅಂತ ಮೂಲು ಎಲ್ಲ ಗೊಬ್ಬರಿಸಿ ಆಸ ಇದೆ ನೀರು ಬರ್ತದೆ ವೆರಿ ನೈಸ್ ಪ್ಲೇಸ್ ಒಂದುಂಟು ಈ ತೆಲಿಯ ಕ್ಯಾಮರಾ ಎಂಚಿನ ದೆಪ್ಪೆ ಎಂದು ನಿಕ್ಲಿರಲ್ಲ ಅಂದಾಜಾವ ಅಂದ್ರೆ ಈ ತೆಲಿಯ ಕ್ಯಾಮರಾಡಲ್ಲಿ ಕೈಟೊಂಜಿ ಫೋಟೋ ಪತ್ತೊಂದಿದ್ದಲ್ಲಿ ಆತ್ ಮಲ್ಲೆಡು ಮಂತು ಗೊತ್ತಿರಿ ಬಿಸ್ನೆಸ್ ಕೆಲ ಉಂಡು ಏರಿಗ್ಲದಲ್ಲ ಬಿಸ್ನೆಸ್ ಮಾಡ್ಕೊಳ್ಳಿ ನಚ್ಚಿದನ್ನೆಲ್ಲ ಬಿಸ್ನೆಸ್ ಮಾಡ್ಕೊಳ್ಳಿ ಮೂರು ಎದುರು ಬೈದೆ ಜನ ಕಾತುನಲ್ಲಿರು ಓಪನ್ ಆಗಿ ನನ್ನ ರಡ್ಡ ಆನೆ ಅಂತೂ ಒಂದೊಂದು ನಮ್ಮನೆ ಒಂದೊಂದ ಅಂಚನೆ ತೋಜಿಂದು ಜನ ಪೂರ ಉಲಾಯಿ ಬಾರ ಕಾತೊಂದು ಆಲ್ಮೋಸ್ಟ್ ಫುಲ್ಲು ಲೈಟಿಂಗ್ ಕ್ರೌಡ್ ಈ ಸೈಡ್ಲ ಬೀಚ್ ಉಂಡು ಮೂಲೊಂಜಿ ಎಂಕ್ ಓಪನಿಂಗ್ ಬಂದಾಗ ಒಂಜಿ ದೇವಸ್ಥಾನದ ಎದುರು ಮೀನ್ದ ಮಾರ್ಕೆಟ್ ಬರ್ಚಾಂಡಿ ದಯಮಂಟ ಪಾರ್ದೇರು ಮೀನ್ದ ಮಾರ್ಕೆಟ್ ಅವೆನ್ನ ಒಪಿನಿಯನ್ ನಾನು ಇಂಕಲ್ದಾದ ಪಂಪರಿಂದ ಕಮೆಂಟ್ ಇಡ್ತಾ ಪಲ್ಲೆ ಮೀನ್ದ ಮಾರ್ಕೆಟ್ ಒಂಜಿ ನಮ್ಮ ಟೆಂಪಲ್ ಎದುರು ಎಂಜಿಂದ ಬನ್ನಾಗನೆ ಎಂಟ್ರೆನ್ಸ್ ಬನ್ನಾಗನೆ ಅಲ್ಪನೆ ತೋಜಿಂಡು ಫಿಶ್ ಮಾರ್ಕೆಟ್ ಕಡಲ ಬರೀಟ್ ಫಿಶ್ ಮಾರ್ಕೆಟ್ ದೇವರು ನಿಜಿ ಫಿಶ್ ಬರ್ತದು ಎಲ್ಲ ಮಾರ್ಕೆಟ್ ಮಾಡ್ಕೊಳ್ಳಿ ಅಷ್ಟೇ ನನ್ನ ಒಪಿನಿಯನ್ ಬಂದ ಅದನ್ನು ಚಪ್ಪಲ್ ರಾಸಿ ಬರ್ತೇನೆ ಸೆಕೆಂಡ್ ಹ್ಯಾಂಡ್ ಚಪ್ಪಲ್ ಮಾರೋದಿಲ್ಲ ಗೊತ್ತು ಜಿದ್ದು ಕವಲಿ ಜಿ ಒಂದು ಸೆಕೆಂಡ್ ಹ್ಯಾಂಡ್ ಚಪ್ಪಲ್ ಮಾರನ ನಕ್ಲ ಚಪ್ಪಲ್ನ ದೀಪನು ನಿಕ್ಲ ಒಂಜಿ ಕುಟುಂಬದ ಚಪ್ಪಲ್ನ ಒಂಜಿ ಬಟ್ಟೆ ಇಡಬಾರ್ದು ಅಕ್ಲಕೊಂಡದ್ದು ದೀಪೆ ಇಂಚಿನ ಸಿಸ್ಟಮ್ ಮೀನು ಮಾರ್ಲೆಕ್ಕನೆ ಮಾರಬೇಕು ಮೀನು ಮಾರ್ಲೆಕ್ಕನೆ ಚಪ್ಪಲ್ಲ ದೀಪ ಇಂಚಿನ ಫೆಸಿಲಿಟಿ ಉಂಟು ಕ್ರೌಡ್ ಜೋರುಂಡೆ ಈ ಟೆಂಪಲ್ನ ಟೂರ್ನ ಖುಷಿಯೇ ಬೇತೆ ಭಾರಿ ಖುಷಿ ಆಯ್ತು ಟೆಂಪಲ್ ಸೈಡ್ ಸುತ್ತಲ ಬೀಚ್ ಮಲ್ಲ ಟೆಂಪಲ್ ಮತ್ತೆ ಹಿಸ್ಟ್ರಿ ಎಂಕದಾಲ ಗೊತ್ತಿದ್ದಿ ನನಗೆ ಗೊತ್ತಾಗ ನೆಕ್ಸ್ಟ್ ವಿಡಿಯೋ ಬಂತು ಮತ್ತೆ ನಮ್ಮ ಭೂ ಕೈಲಾಸ ಗುಹೆತ್ತಲ ಇಪ್ಪೊಂದಿಲ್ಲ 1 ಮಿನಿಟ್ ಮಂಜಿ ನಿಮಿಷ ಟಿಕೆಟ್ ಮತ್ತೊಂದು ನೆಕ್ಸ್ಟ್ ಹೋಯ್ ಭೂ ಕೈಲಾಸ ಟಿಕೆಟ್ ಇದೆ ಕೈಲಾಸ ಜಸ್ಟ್ Living life, every day, late at night, not okay. All I want
and I pray. All I need are some better days. Fuck me, I'm looking in the mirror, so foggy, but I've never seen clearer. I don't really think anyone can save me, and honestly I'm not really sure I want saving. I like to be my own worst enemy. There's no risk if you don't try at anything, so I'ma just keep buying everything. See you in the next life, have to be a better me. I don't think that my head's on straight, gotta flip it and grip it and go and get an x-ray. What's wrong with me? I just feel weight pushing on my chest and it squeezes till I suffocate. Better change my mindset, meditate. It's pretty cool that I'm alive and have better days. I could walk, see, hear, I should celebrate. Think I could change my mind, maybe elevate. Living life, every day, late at night, not okay. All I want, and I pray. All I need are some better days. Yeah, all I need are some better days. Cause all I want, and I pray, I believe in the better days. I'm kinda stuck between a rock and a hard place. Do I work hard or live at my pace? You're only young once, yeah that's all great, but I also want a future where I'm okay. Living life is doing lots of cocaine. Wait no, it's living with no shame. Wait no, it's sleeping in on Sundays. I guess it's different for each of us and that's okay. Well I just wanna be happy, how to get there? Glad that you asked me. I think it's different for everyone. Some of us need work, others need fun. Some of us need purpose to overcome. But try to do what you love when it's said and done. Cause there's so many differences in each of us. Trust your gut, it can show you what you want. Living life, every day, late at night, not okay. All I want, and I pray. All I need are some better days. Yeah. ಓಕೆ ಗಾಯ್ಸ್ ಇನ್ನಿತ ವೀಡಿಯೋ ನಿಕ್ಲಿಗೆ ಇಷ್ಟ ಅಂದಿಂದ ನಾನು ಇನ್ನೂ ನಾನು ಪಿದಾಡಿಯ ಮುರುಡೇಶ್ವರ ಮುರುಡೇಶ್ವರದ ಸೀದಾ ಕುಡ್ಲಾಗ ಬಚ್ಚಿದ್ದೀನಿ ಮುರುಡೇಶ್ವರ ತಿರುಗದು ಕೊಲ್ಲೂರು ಅಂತ ವೀಡಿಯೋ ಮಾಡ್ತಾರೆ ಫ್ರೀ ಎಂಟ ವೀಡಿಯೋ ಮಾಡ್ತಾರೆ ಇನ್ನು ಫುಲ್ ಟೈರ್ಡ್ ಆಗಕ್ಕೆ ನಮ್ಮ ಮುರುಡೇಶ್ವರ ನಮ್ಮ ಬಾರಿ ಡೆನ್ನ ಒಂಜಿ ಪ್ಲೇಸ್ ಶಿವನ ಟೆಂಪಲ್ ಮತ್ತೆಲ್ಲ ವಿಸಿಟ್ ಮಾಡ್ತಾರೆ ಅಂತಾನೆ ನಮ್ಮ ಕರ್ನಾಟಕದ ಟೂರಿಸಮ್ ಅಂತ ಬೆಳೆಸಲಿ ನಮ್ಮ ಸರ್ಕಾರಲಾತಿ ನಮ್ಮ ಕರ್ನಾಟಕದ ಟೂರಿಸಮ್ ಪಂಚಾಯತ್ ಒತ್ತು ಕೊರ್ತು ರೋಡ್ ಅವಾರ್ಡ್ ಅಲ್ಪದ ಪಾರ್ಕಿಂಗ್ ವ್ಯವಸ್ಥೆ ಅವಾರ್ಡ್ ಪೂರೆಲ್ಲ ಒಂಜಿ ಕ್ಲಿಯರ್ ಕಟ್ಟು ಮನ್ಪಾಡು ಬಂದದ್ದು ಈ ವಿಡಿಯೋ